ಆಜಿನೂದು ಓಟು ನೋಟಾಗ್ ಮುನ್ನೂದು ಓಟು ಪಕ್ಷ ಏಗ್ ನೂದು ಓಟು ಪಕ್ಷ ಬೀಗ್ ಬತ್ತನಂದಾಂಡ ಮುಲ್ಪ ಗೆಂದುನು ನೆನೆಪುದಿಲೆ ಮುಲ್ಪ ಗೆಂದುನು ಪಕ್ಷ ಏದ ಅಭ್ಯರ್ಥಿ ನೋಟಾ ಪಂಡ ಎಂಚಿನ ನೋಟಾ ದಿಂಜ ಓಟುಡು ಗೆಂದಂಡ ಏರ್ ಅಧಿಕಾರಕ್ಕೂ ಬರ್ಪೇನೆ ನೋಟಾಗು ಓಟು ಪಾಡೋಡ ನಮಸ್ಕಾರ ಯಾನ್ ಪ್ರಕಾಶ್ ಶೆಟ್ಟಿ ಒಳ್ಳೆಪಾಡಿ ನಿಕುಲ್ತು ಒಂದುಲ್ಲರ್ ತುಳು ಚಾನೆಲ್ ನೋಟಾ ನನ್ ಆಫ್ ದಿ ಅಬೌವ್ ಆಯ್ಕೆ ಓಟುಡು ಉಂತಿನ ಕಲಿಗೆ ಮಾತೆರೆನ್ಲ ರಿಜೆಕ್ಟ್ ಮಲ್ಪನಂಚಿನ ಒಜ್ಜೆ ಅಧಿಕಾರ ನೋಟಾಗು ಓಟು ಕೊರ್ದು ಯಾನ್ ಏರೆಗ್ಲ ಬೆಂಬಲ ಕೊರ್ಪುಜಿ ಪನ್ಪಿನೇನ್ ತೋಜಾವನ ಅಧಿಕಾರ ಆಂಡ ಒಂಜಿ ಕ್ಷೇತ್ರೋಡು ನೋಟಾಗ್ ದಿಂಜ ಓಟು ಬತ್ತುಂಡ ರಡ್ಡನೆ ಅಭ್ಯರ್ಥಿ ಗೆಂದುದೇರು ಪನ್ಪಿನ ಘೋಷಣೆ ಆಪ ಪಂಡ ಒಂಜಿ ವೇಳೆ ಕ್ಷೇತ್ರೋಡು ಒಂಜಿ ಸಾರ ಓಟು ಇತ್ತುನಂದಾಂಡ ಆಜಿನೂದು ಓಟು ನೋಟಾಗ್ ಮುನ್ನೂದು ಓಟು ಪಕ್ಷ ಏಗ್ ನೂದು ಓಟು ಪಕ್ಷ ಬೀಗ್ ಬತ್ತನಂದಾಂಡ ಮುಲ್ಪ ಗೆಂದುನು ನೆನೆಪುದಿಲೆ ಮುಲ್ಪ ಗೆಂದುನು ಪಕ್ಷ ಏದ ಅಭ್ಯರ್ಥಿ ಸೆಪ್ಟೆಂಬರ್ 27, 2013 ಭಾರತದ ಸರ್ವೋಚ್ಚ ನ್ಯಾಯಾಲಯ ಮತದಾರರಿಗೆ ಈ ಒಂಜಿ ಅವಕಾಶವನ್ನು ಮಲ್ತುಕೊರ್ತುಡು ನೋಟದ ಆಯ್ಕೆ ಮತ ಎಲೆಕ್ಟ್ರಾನಿಕ್ ಮತಯಂತ್ರದ ಕಡೆತ ಬಟನ್ ಆದುಪುಡು ನೋಟ ದಾಯೆ ಜನಕುಲಿನ ಅತೃಪ್ತಿ ತೋಜಾವರೆ ಪ್ರಜಾಸತ್ತಾತ್ಮಕ ವ್ಯವಸ್ಥೆಡು ಉಪ್ಪುನ ಅವಕಾಶನೇ ನೋಟ ಉದೇಟ್ ರಾಜಕೀಯ ಪಕ್ಷಲು ಸರಿಯಾಯಿನ ಅಭ್ಯರ್ಥಿನ ಅಂಗಣಗು ಜಪಡಾದಜೆರೆ ಪಂದು ಪಕ್ಷಲೆಗ್ ತೋಜಾವನ ಅವಕಾಶ ಒಂದು ಪಂಡ ನೋಟಗ ಕೊರಿನ ಓಟು ಗೆನ್ಪುಜೇರು ಲೆಕ್ಕೊಡು ಐಕ್ ದಾಲಾ ವ್ಯಾಲ್ಯೂ ಇಜ್ಜಿ ನೋಟ ನಿಜವಾದ್ಲ ಮುಖ್ಯನ ನೋಟದ ಓಟು ನಿಜವಾದ್ಲ ಮುಖ್ಯನ ಪಂದು ಕೆಲವರಿಗೆ ನೀರು ಕೆಲವು ಜನಕಲಿನ ಪ್ರಕಾರ ನೋಟಾಗ್ ಭಾರತೀಯ ವ್ಯವಸ್ಥೆಡು ಒವ್ವೇ ಚುನಾವಣಾ ವ್ಯಾಲ್ಯೂ ಇಜ್ಜಿ ದಾಯಪಂಡ ನೋಟಗ್ ಗರಿಷ್ಠ ಓಟು ಬತ್ತುಂಡಲ ರಡ್ಡನೆ ಅಭ್ಯರ್ಥಿ ಭಿನ್ನಾಪೆ ಪಂಡ ನೋಟಗ್ ಓಟು ಪಾಡ್ನೇಡ್ದು ಅವು ಬೇತೆ ಪಕ್ಷಲಿನ ಓಟು ಕಡ್ಪುಡು ಗೆಂದುನ ಅಂತರನು ಕಮ್ಮಿ ಮಲ್ಪುಡು ಆತೆ ನೋಟದ ಅಗತ್ಯ ಏಪ ಕೆಲವು ಮತದಾನ ಕ್ಷೇತ್ರಡು ಕಡೇಕ್ ಒರಿದಿನ ಕಲ್ನ ಓಟುನು ಏರೇರ ಪಾಡುವೆರು ಕೆಲವು ಸರಿ ನಿಕಲ್ ಓಟು ಪಾಡ್ರೆ ಪೋನಾಗ ಏರ ನಿಕಲ್ನ ಓಟು ಪಾಡದಿರು ಪಂತ ನಿಕಲೆ ಗೊತ್ತಾಪುಡು ಅತ್ತುಡ ನಿಕಲ್ನ ಕ್ಷೇತ್ರಡು ವೋಟಿಂಗ್ ಪರ್ಸೆಂಟೇಜ್ ಕಮ್ಮಿ ಆಪುಡು ಅಂಚ ನಿಕಲಿಗೆ ಏರೆಗ್ಲ ಓಟು ಪಾಡ್ರೆ ಇಜ್ಜಿ ಪಂದಾಂಡ ಈ ಪೂರಾ ಪ್ರಾಬ್ಲಮ್ ಇರುದು ಬಚಾವ್ ಆವಡಾಂಡ ನಿಕಲಿಗ್ ನೋಟಗ್ ಓಟ್ ಕೊರ್ಪಿನ ಅವಕಾಶ ಚುನಾವಣಾ ಆಯೋಗ ಮಲ್ತುಕೊರ್ತುಡು ಫ್ರೆಂಡ್ಸ್ ಭಾರತೀಯ ಪ್ರಜಾಸತ್ತಾತ್ಮಕ ವ್ಯವಸ್ಥೆಡು ಓಟು ಪಾಡುನ ಅಗತ್ಯ ಖಂಡಿತವಾದ್ಲ ಉಂಟು ಉದೇನು ಮಿಸ್ ಮಲ್ಪೊಡ್ಚಿ ನಿಕಲ್ನ ಈ ಸುವರ್ಣ ಸಂಭ್ರಮನು ಕಳವು ನೋಡ್ಚಿ ನಿಕಲ್ನ ಒಂಜಿ ಓಟು ಭಾರತನು ಗೆಂದಾವುಡು ನಿಕಲ್ನ ಜೀವನನು ಬದಲಾವಣೆ ಮಲ್ಪುಡು ಆಯ್ನಾತ್ ಬೇಗ ವೋಟಿಂಗ್ ಬೂತ್ ಪೋಲೆ ನಿಕಲ್ನ ಓಟುನು ಪಾಡ್ದು ಬಲೆ ನಿಕಲ್ನ ಓಟುನು ವೇಸ್ಟ್ ಮಲ್ಪಚ್ಚಿ ಸೊಲ್ಮೆಲು